ಮಾತೆರೆಗಳ ನಮಸ್ಕಾರ. ಭಾರತ ಪಂಡ ಅಂಚನೆ ಮುಲ್ಪ ನಿಕ್ಲೆಗ್ ಪೊಡೆನಾತ್ ದೇವಸ್ಥಾನಗಳು ತೂವರೆಗೆ ತೆಕ್ಕೊಂಡು ಅಂಚನೆ ನಮ್ಮ ತೂವರೆಗೆ ಪೋಂಡ ಇನಿ ತಮಿಳುನಾಡು ರಾಜ್ಯಡು ನಿಕ್ಲೆ ಪೊಡೆನಾತ್ ದೇವಸ್ಥಾನಗಳು ತೆಕ್ಕೊಂಡು ಇಡೀ ನಮ್ಮ ದಕ್ಷಿಣ ಭಾರತದ ತೂವರೆಗೆ ಪೋಂಡ ಈತ ಮಾತ್ರ ದೇವಸ್ಥಾನ ನಮಗೆ ತೂವರೆ ತೆಕ್ಕುನು ತಮಿಳುನಾಡು ಮಾತ್ರ ಇನಿ ನಿಕ್ಲೆಗೆ ಅಂತ ತೋಷ್ಪಾರೆ ಪೋಂದಿಪ್ಪುನ ದೇವಸ್ಥಾನ ಅಂಚಿನನೆ ನಮ್ಮ ತಮಿಳುನಾಡು ರಾಜ್ಯದ ಇಪ್ಪುನಂಚಿನ ಮಧುರೈದ ಶ್ರೀ ಮೀನಾಕ್ಷಿ ಅಮ್ಮನ ದೇವಸ್ಥಾನ. ಈ ದೇವಸ್ಥಾನ ಕಟ್ಟಾದಿನಿ ಪಂಡ ಪಾಂಡ್ಯ ರಾಜಮನೆತನದಾಕಲು ಅಂಚನೆ ಈ ದೇವಸ್ಥಾನಡು ದೇವಿನ ಮೀನಾಕ್ಷಿ ಅದು ಅಂಚನೆ ಈಶ್ವರನ್ ಸುಂದರೇಶ್ವರ ಪಂಪಿನಂಚಿನ ಪುದ್ದರಡು ಆರಾಧನೆ ಮಲ್ಪುವರು. ಈ ಮೀನಾಕ್ಷಿ ದೇವಸ್ಥಾನಗೂ ದಿಲ್ಲಿದ ಸುಲ್ತಾನ್ ನಕುಲು ಆಕ್ರಮಣ ಮಲ್ತದ ಮುಲ್ಪದ ಕಾಸು ಬಂಗಾರ ಮಾತ ಕಂಡೊಂದು ಪೊಪ್ಪೆರು ಆಂಡಲ ಮುಲ್ಪದ ಜನಕ್ಕುಲು ಈ ದೇವಸ್ಥಾನ ಒರಿಪಾವೆರು ಅಂಚನೆ ಇನಿ ವಿಶ್ವದ ಮಾಮಲ್ಲ ದೇವಸ್ಥಾನಗಳು ಒಂಜಿ ಮೀನಾಕ್ಷಿ ಅಮ್ಮನ ದೇವಸ್ಥಾನ ತಮಿಳುನಾಡು ಇಪ್ಪುನಂಚಿನವು. ಸಂಸ್ಕೃತ ಭಾಷೆಡು ಮೀನಾಕ್ಷಿ ಪಂಡ ಮೀನ್ ದಂಚಿನ ಕಣ್ಣು ಇಪ್ಪುನಂಚಿನ ದೇವಿ ಪಂದ್ ಅಂಚನೆ ಈ ದೇವಸ್ಥಾನ ಇಪ್ಪುನು ವೈಗೈ ಪನ್ಪುನಂಚಿನ ಸುದೆತ ಬರಿಟ್ಟು ಮುಲ್ಪ ನಿಕ್ಲೆಗೆ ತೂವರೆಗೆ ಪೋಂಡ ನಮ್ಮ ಮಾಸ್ತ ಕಡಿಟ್ಲ ತುಪ್ಪ ಮಲಮಲ್ಲ ಪೇಂಟ್ ಎಲ್ಲ ದಿಪ್ಪು ಮಲಮಲ್ಲ ದೇವಸ್ಥಾನಗಳು ಸುದೆತ ಬರಿಟ ಇಪ್ಪುನು ಈ ದೇವಸ್ಥಾನ ವೈಗೈ ಪನ್ಪುನಂಚಿನ ಸುದೆತ ಬರಿಟ್ಟುಂಡು. ಮಧುರೈ ದೇವಸ್ಥಾನಕ್ಕೆ ಕೈತಲ್ದ ರೈಲ್ವೆ ಸ್ಟೇಷನ್ ಪಂಡ ಅವು ಮಧುರೈ ಜಂಕ್ಷನ್ ಅಂಚನೆ ಕೈತಲ್ದ ಏರ್ಪೋರ್ಟ್ ಪಂಡ ಅವು ಮಧುರೈ ಏರ್ಪೋರ್ಟ್ ಪಂದು ಕುಡ್ಲಾರ್ದು ಮಧುರೈಗೆ ಟ್ರೈನ್ ಇಜ್ಜಿತು ಜೋಡು ನಮಕ್ ಕೈತಲ್ ನಮಕ್ ಬರೋಡು ನಿತ್ತಿನ ತಿರುಚಿರಾಪಳ್ಳಿ ಬತ್ತದ ಅಲ್ತ್ ಬರೋಡು ಹಾಕೊಂಡು ಆತನ ನಮಕ್ ಊರದ್ದು ಪ್ಯಾಕೇಜ್ ಟೂರ್ ಮಾತ ಉಂಡು ಐನ್ ಮಾತ ತೂಂಡ ನಿಕ್ಲಿ ಮಧುರೈ ಮಾತ್ರ ಆಯ್ತು ಬೇರೆ ಬೇರೆ ಟೆಂಪಲ್ಸ್ ಮಾತ್ರ ತುಂಬ ಪ್ಯಾಕೇಜ್ ಟೂರ್ ಮಾತ ಇಟ್ಕೊಂಡು ಐಟ್ ಬರ್ಪನಲ್ಲ ಮಧುರೈಗೆ ಬರೋಲಿ ಅಂಚನೆ ನಿಕ್ಲಿ ಸೋಲೋ ಟ್ರಿಪ್ ಮಾತ್ರ ನಿಕ್ಲಿಗೆ ಬರೋಲಿ ಪಂಡ ಶ್ರೀರಂಗಂ ಸಮಯಪುರಂ ಮಧುರೈ ತಂಜಾವೂರು ಮಾತ ತೂದು ಬರೋಲಿ. ಸೊ ಏನೋ ನೆಕ್ಸ್ಟ್ ಟೈಮ್ ತಮಿಳ್ನಾಡಿಗೆ ಪ್ಲ್ಯಾನ್ ಮಾಡ್ತಾರೆ ಮಧುರೈಗೆ ಬರ್ರೆಗೆ ಮರಪಚ್ಚು.